ಬಂಧುಲ ಯಾನಿಕೆಲ್ಲ ಮೋಕೆದ ನಿರೂಪಕ್ಕೆ ಸಂಪತ್ ಮೂಡುಬಿದ್ರಿ ಬಂದು ನಮ್ಮೈತೆ ಉಪ್ಪುನಂಚಿದ್ದಾಗ ರಾಜಲಕ್ಷ್ಮಿ ಜ್ಯುವೆಲರ್ಸ್ ಖಂಡಿತವಾದಲ ತಿಂಗಳದ 5ನೇ ತಾರೀಕು ಬರ್ಪಣು ಅನ್ನಾಗ ನಮ್ಮ ಮಾತೆರ್ಲ ಲಕ್ಕದು ಕುಲ್ಲುದು ಕಾಪುನ ಅಂಚಿನ ತಾರೀಕು ದಯಗಂದಿಗೆ ಅನ್ನಾಗ ರಾಜಲಕ್ಷ್ಮಿ ಜ್ಯುವೆಲರ್ಸ್ದ ಸ್ವರ್ಣ ನಿಧಿ ಪನ್ಪಿನಂಚಿತ ಒಂದು ಪೊರ್ಲ ಗಂಟದ ನಿಧಿತ ಕಾರ್ಯಕ್ರಮದ ಲಕ್ಕಿ ಡ್ರಾ ಅಪಿನಂಚ ದಿನವು ಒಂದು ಗೆನ್ನಗವು ಪ್ರತಿ ತಿಂಗಳದ 5ನೇ ತಾರೀಕಿಗೆ 5ನೇ ತಾರೀಕು ಬರ್ಪುಣು ಬಂದಾಗ ಸೇರ್ದಿಂಚಿ ಮಾತ ಬಂದುಲೋರ ಅಕಲ ಅದೃಷ್ಟನ ತೂಪಿನ ಚಿತ್ತ ಪೊರ್ತು ಇನಿ ನಮ್ಮ ಮಾತೆರ್ಲ ಸ್ವರ್ಣ ನಿಧಿತ್ತ 4ನೇ ಲಕ್ಕಿ ಡ್ರಾಕ್ ನಮ್ಮ ಮಾತೆರ್ಲ ಬತ್ತ ಸೇರ್ದ ಬತ್ತಿನಂಚಿತ ನಮ್ಮ ಈ ಒಂಜಿ ಲಕ್ಕಿ ಡ್ರಾನ್ ಕಾರ್ಯಕ್ರಮ ನೆರವೇರಿಸ್ಯಾರೆ 2 ಜನ ಪ್ರಮುಖರು ನಮ್ಮೊಟ್ಟಿಗೆ ಇರ್ಲೇರು ಒಂಜಿ ನಮ್ಮ ಕೀರ್ತನ ಅಂಚನೆ ಬೊಕ್ಕು ನಮ್ಮೊಟ್ಟಿಗೆ ಜಾನ್ ಸರ್ಲೇರು ಖಂಡಿತವಾದಲ್ಲ 2 ಜನಕ್ಲ ಎಂಗುಲಿ ಒಂಜಿ ಸ್ವರ್ಣ ನಿಧಿ ಕಾರ್ಯಕ್ರಮದ ಉಡಲ್ಗಂತ ನಿಗಲಿ ಮಾತೆಲ್ಲ ಕಾರ್ಯಕ್ರಮ ಎದ್ಕೊಂಡೊಂದು ಕಾರ್ಯಕ್ರಮ ತುಂಬತ್ತ ಬಂದುಲೆ ಮೊಕಲ್ನ ಬಗ್ಗೆ ಪನೋಡು ದಾಂಡ ರಡ್ಡು ಪೊರ್ಲ ಗಂಟದ ಪಾತೆರ ಪನೋಡು ದಾಂಡ ಖಂಡಿತವಾದಲ್ಲ ಈ ಒಂಜಿ ಸಂಸ್ಥೆ ನಮಕ್ ಮಾತೆರೆಗೆ ಚಿರಪರಿಚಿತ ಅಂಡ ಸಾಮಾಜಿಕ ಜಾಲತಾಣ ಪಂಡ ಸೋಷಿಯಲ್ ಮೀಡಿಯಾಡ್ ನಮಕ್ ಒಂಜಾತ್ ಮೆರುಗುನು ಕೋರಿನ ಕುಲಿಯರೊಂದಿಗೆ ಎನ್ನಾಗ ಈ 2 ಜನ ಮುಖ್ಯ ಪ್ರಮುಖರು ದಾಗಂದಿಗೆ ಎನ್ನಾಗ ನಮ್ಮ ಸೋಷಿಯಲ್ ಮೀಡಿಯಾಡ್ ಸುರುಕಾದ ಬತ್ತದೊಂಜಿ ಈ ಒಂಜಿ ಸಂಸ್ಥೆದ ವಿಡಿಯೋನು ಮಲ್ತದ್ದು ಇಡೀ ಸುತ್ತಮುತ್ತದ ಜನಗಳಿಗೆ ನಮ್ಮ ಪರಿಸರಾಗ ಈ ಒಂಜಿ ಸಂಸ್ಥೆದ ಬಗ್ಗೆ ತಿಳುವಳಿಕೆಯನ್ನು ಕೋರಿನ ಚಿಂತಕಲ್ ಮಕ್ಕಳು ನೆಕ್ಕೋಸ್ಕರ ನಿಖಲೆ 2 ಜನಕ್ಲೆ ಎಂಗ್ಲ ಸಂಸ್ಥೆದ ಪರವಾದ ಉಡಲಗಂತದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲ ಥ್ಯಾಂಕ್ ಯು ಆಲ್ ಖಂಡಿತವಾದಲ್ಲ ಈ ಒಂಜಿ ಎಂಗ್ಲ ಮೋಕೆದಲ್ಲೇ ಓಕೆ ಅಂಡ್ ಇನ್ನಿತ ಈ ಕಾರ್ಯಕ್ರಮ ನೆರವೇರಿಸರ್ ನಿಖಲ್ ಬೈದಾರು ಐಕೆಲ್ಲ ಭಾರಿ ಖುಷಿ ಒಂದುಂಡು ಸರ್ ಇನ್ನಿ ನಮ್ಮೈತೆ 4ನೇ ಲಕ್ಕಿ ಡ್ರಾವನ್ನು ಮಲ್ತೊಂದುಲ್ಲ ಖಂಡಿತವಾದಲ್ಲ ಈ 4ನೇ ಲಕ್ಕಿ ಡ್ರಾ ಅತ್ತ ಅದೃಷ್ಟವಂತ ವ್ಯಕ್ತಿ ಏರು ಪನ್ಪೆ ತೂಪಿನ ಚಿತ್ನ ಪಡ್ತು ಖಂಡಿತವಾದಲ್ಲ 4ನೇ ಲಕ್ಕಿ ಡ್ರಾ ಕರಿನ ಮೂಜಿ ಲಕ್ಕಿ ಡ್ರಾ ಅಟ್ಟು 3 ಜನ ಅದೃಷ್ಟವಂತ ವ್ಯಕ್ತಿಗಳು ಅಕಲ ಅದೃಷ್ಟನ ಆಯ್ಕೆ ಮಲ್ತದ್ದು ಒಂದು ಜಾತಿ ಇನಾಮುಲೇನು ಪೂರ ಕೊನೆ ನಂಚಿನ ಪಡ್ತು ಇನ್ನು 4ನೇ ಲಕ್ಕಿ ಡ್ರಾಕ್ ನಮ್ಮ ಮಾತೆಲ್ಲ ಬತ್ತ ಸೇರಿದ 4ನೇ ಲಕ್ಕಿ ಡ್ರಾ ನಿಖಲ್ ನೆರವೇರಿಸೋದು ಕೂಡ ಬಂದು ಸಂಸದ ಪರವಾದ ನಿಖಲ ಭಿನ್ನಯನ ಮಲ್ತೊಂದುಲ್ಲ ಸರ್ ಇನ್ನಿತ ಲಕ್ಕಿ ಡ್ರಾ ನಿಖಲು ನೆರವೇರಿಸೋದು ಕೊಡಲಿ ಮೇಡಮ್ ಓಕೆ 4ನೇ ಲಕ್ಕಿ ಡ್ರಾ ಸ್ವರ್ಣ ನಿಧಿತ್ತ 4ನೇ ಲಕ್ಕಿ ಡ್ರಾ ಆತಂದು ಲೈವ್ಡು ಮಾತೆರ್ಲ ತೂಂದುಲ್ಲಾರ ನಿಕುಲು ಖಂಡಿತವಾದಲ್ಲ ಇನ್ನಿತ್ತ ಲಕ್ಕಿ ಪರ್ಸನ್ ಅತಂದಂಡ ಈ ಒಂಜಿ ಸ್ವರ್ಣ ನಿಧಿತ್ತ 4ನೇ ಡ್ರಾ ಅತ್ತ ಲಕ್ಕಿ ಪರ್ಸನ್ ಏರ್ ಪನ್ಪಿನೋ ನಮ್ಮ ಮಾತೆರ್ನ ಮನಸ್ಸರ ದಿಪ್ಪು ಲಕ್ ಏಪಲ ಪಾಲಿಗ್ಲ ಬರು ಹೋಗಿ ತೂಕ ಇನ್ನಿತ್ತ ಲಕ್ಕಿ ಡ್ರಾ ಅತ್ತ ಲಕ್ಕಿ ನಂಬರು ಬಂದು ತೂಪಿನ ಚಿನ್ನ ಪೊರ್ತು ದ ನಂಬರ್ ಈಸ್ 1625 The number is 1625. Yes, okay, sir. Pudar? Anshika. Okay. Anshika mere inita namma 4ನೇ ಡ್ರಾ ಅತ್ತ ಲಕ್ಕಿ ಪರ್ಸನ್ ಆದ ಆಯ್ಕೆ ಆತೀರಿ ತು ಕಾಲ್ ಕನೆಕ್ಟ್ ಮಲ್ಪೆ ಟ್ರೈ ಮಾಡ್ತೊಂದಿಲ್ಲ ಓಕೆ ಅಂಶಿಕಾ ಕಂಗ್ರಾಚುಲೇಷನ್ಸ್ ಖಂಡಿತವಾದಲ್ಲ ಈ ಒಂಜಿ ಸ್ವರ್ಣ ನಿಧಿತ್ತ 4ನೇ ಲಕ್ಕಿ ಪರ್ಸನ್ ಆದಿರಿ ಸೆಲೆಕ್ಟ್ ಆತಾರೆ ಇರೇಗ ಕುಡೋರ ಸೊಲ್ಮೇಲೆನ್ಸ್ ನೈತ ಮಲ್ತೊಂದಿಲ್ಲ ಸರ್ ಕಾಲ್ ಕನೆಕ್ಟ್ ಆಂಡಿ ಓಕೆ ಕಾಲ್ ರಿಂಗ ಒಂದುಂಡು ತೂಕ ಎಂಚ ಒಲ್ಪ ಏಪ ವಾ ಸಾದಿರಿ ಪೋಂದುಲ್ಲ ಎರ ಗೊತ್ತುಜ್ಜಿ ದಾದ ಮಲ್ತೊಂದುಲ್ಲ ಎರ ಗೊತ್ತುಜ್ಜಿ ಲಕ್ಕಿ ಡ್ರಾ ಅರ್ನ ಪಾಲಿಗೆ ಬೈದು ನೀನಿತ್ತೆ ತೂಕ ಕಾಲ್ ಕನೆಕ್ಟ್ ಆಪುಂಡ ತೂಕ ಹಲೋ ಸರ್ ನಮಸ್ತೆ ಸರ್ ಎಂಗುಲು ರಾಜಲಕ್ಷ್ಮಿ ಜ್ಯುವೆಲ್ಲರ್ಸ್ ಅಂತ ಪಾತ್ರ ಒಂದಿಲ್ಲ ಸರ್ 4ನೇ ಕಂತದ ಡ್ರಾ ಇತ್ತನು ಸರ್ ಇನಿ ಓಕೆ ಡ್ರಾ ಅವೊಂದುಂಡು ಸರ್ ನಮ್ಮ ಕಾರ್ಡ್ ಮೀನಿ ಮಲ್ದಾನೆ ಏತ್ ಕಾರ್ಡ್ ಮಲ್ದಾರ ಸರ್ ಓಕೆ 5 ಕಾರ್ಡ್ ನಮ್ಮಕ್ಕಿನ 5ನೇ ತಾರೀಕು 5 ಕಾರ್ಡ್ ನಮಕೊಂಜಿ ಲಕ್ಕಿ ಪ್ರೈಸ್ ಮೀನಿ ತಿಕ್ಕುವೆ ತೂಯರ ದಾಲೇಜ್ ಸರ್ ಇನ್ನಿತ್ತ 4th ಡ್ರಾ ಅತ್ತ ಲಕ್ಕಿ ಪರ್ಸನ್ ಈರಾತಾರೆ ಕಂಗ್ರಾಚುಲೇಷನ್ಸ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಐನಾತ್ ಬೇಗ ಮತ್ತೆ ಶಾಪ್ ವಿಸಿಟ್ ಮಾಡ್ತದೆ ಇರ್ನ ಒಂಜಿ ಇನಾಮುನ ಜೊತೆ ಬಂದಿರಡ ಭಿನ್ನಯನ ಮಲ್ತೊಂದುಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಒನ್ಸ್ ಅಗೇನ್ ಕಂಗ್ರಾಚುಲೇಷನ್ಸ್ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಖಂಡಿತವಾದಲ್ಲ 5 ಕಾರ್ಡ್ ಮಲ್ದಿರು 5ನೇ ತಾರೀಕು 4ನೇ ಡ್ರಾ ಅಟ್ಟು 5 ಕಾರ್ಡ್ ಒಂಜಿ ಕಾರ್ಡ್ ಲಕ್ಕಿ ಪರ್ಸನ್ ಆದ್ವಿಂಡ ಬಾರಿ ಖುಷಿತ ವಿಷಯ ಅರೆಗೆಲ್ಲ ಬಾರಿ ಖುಷಿ ಅಂಡ್ ಮೊದಲೇ ನನಾತ್ ಡ್ರಾಲು ಪೂರ ನಡಪೆರಂಡು ಒಟ್ಟಿಗೆ 11 ಡ್ರಾ ನಮ್ಮೊಟ್ಟಿಗೆ ನಡಪ ನಿಜಮಟ್ಟ 4 ಡ್ರಾ ಅಂಡ್ ನನ್ನ 2 ಡ್ರಾ ಮಾತ್ರ 1 ಲಕ್ಷಕ್ಕೆ ಸೀಮಿತವಾದಿಪ್ಪು 1 ಲಕ್ಷದ ಇನಾಮುನು ತಿಕ್ಕು ನಂಚಿತ್ನ 2 ಡ್ರಾಕುಲು ಮಾತ್ರ ಪುಣ್ಣೆತ್ತ ಬೇರೆ ಕಾಪಿ ನಂಚಿತ್ನ ಬಾಕಿದ ಡ್ರಾಕುಲು ಪೂರ 2 ಲಕ್ಷ ರೂಪಾಯಿ ಇನಾಮುದ ನಮಕೊಂಜಿ ಇನಾಮುನ್ ತಿಕ್ಕು ನಂಚಿತ್ನ ಡ್ರಾಕುಲು ಆದಿಪ್ಪ ಮಾತೆರ್ಲ ಕಾತೊಂದಿಪ್ಪುಗ ಖಂಡಿತವಾದಲ್ಲ ಅದೃಷ್ಟ ನಮಕ್ ಬರ್ರಲೇ ಯಾವು
ಕಾತೊಂದಿಪ್ಪುಗ ಸಿನಿತ ಲೇಸಿಗೆ ಬತ್ತದಿ ಒಂಜಿ ಲೇಸಿನ ಬಾರಿ ಪೊರ್ಲ ಗಂಟೆ ಸುಧಾರ್ತನೆ ಮಲ್ತುಕೋರಿನ ನಿಕ್ಲೆ ಮಾತ್ರ ರಡ್ಡು ಜನಕ್ಲ ಸೊಲ್ಮೇಲೆನ್ಸ್ ಐತ ಮಲ್ತೊಂದುಲ್ಲ ಥ್ಯಾಂಕ್ ಯು ಅಲ್ಲ ಅಂಚೆನೆ ಈ ಒಂಜಿ ಲೇಸರಿ ಏರ್ ಮಾತ ನಿಕ್ಲೆ ಪಾಲು ಪಡೆದ ನಿಕ್ಲೆ ಮಾತ್ರಿಗ್ಲ ಸೊಲ್ಮೇಲೆನ್ಸ್ ಐತ ಮಲ್ತೊಂದುಲ್ಲ ಅಂಚೆನೆ ರಾಜಲಕ್ಷ್ಮಿ ಜ್ಯುವೆಲರ್ಸ್ ದ ಪ್ರತಿಯೊಂದು ಸಿಬ್ಬಂದಿ ವರ್ಗದ ಕ್ಲೆಗ್ಲ ಮಾಲಕೇರ್ನ ಕ್ಲೆಗ್ಲ ಸೊಲ್ಮೇಲೆನ್ಸ್ ಐತ ಮಲ್ತೊಂದು ಈ ಒಂಜಿ ಲಕ್ಕಿ ಡ್ರಾತ ಕಾರ್ಯಕ್ರಮ ಗಿಡೆಗೆ ಪೂರ್ಣ ಚಿಕ್ಕಿ ಒಂದಿಲ್ಲ ಸರ್ವೇರೆಗ್ಲ ಥ್ಯಾಂಕ್ ಯು ಆಲ್.